ಮಿಕ್ಸ್. ಹಲೋ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಬುಗ ಮಾತೆಂಚೆಲ್ಲರು ತುಲೆ ರೆಡಿ ಆತೆ ದಾಯ ಪಂಡೈನಿ ನಮ್ಮನ ಬರ್ಡೇ ಅಂಚಾತಿತ್ತೆ ನಮ್ಮ ದೇವಸ್ಥಾನಕ್ಕೆ ಹೋಗಲ್ಲ ಅಂಚೆನರು ಕೊಂಚ ಗಿಫ್ಟ್ ಕೊರೋಡು ಬಂದು ಕೊಡೆ ಅಂದ್ರೆ ಏತ್ತು ಮುರ ಹಿಡ್ದು ಕೇಳಿದ್ದಾರೆ ದಾದು ಕೊಟ್ಟು ಡ್ರೆಸ್ ಸಾರಿ ಪೂರ ಕೊಡ್ದಾತುಂಡು ಪೋಯಿ ವರ್ಷ ಪೂರ ಅವೇ ಕೊಂಡವು ಒಂದು ಸೇಮ್ ಪುಣ ಈಗೋಸ್ಕರ ಈ ಸಲ ಒಂಚೂರು ಚೇಂಜ್ ಪಡ್ ಬಂದು ಕೊಂಡೆ ಬೋದು ಎಂಬ 79 ಕೊರ್ಪೆ ನಮಗೆ ಬೋದು ಅಂತೇಳಿ ಒಂದೇ ತೊಂದಲ್ಲ ರಜೆಯಲ್ಲಿ ಇತ್ತೆ ಯಾವ ಪೋಯಿ ಬನ್ನಿ ಅಂತೇಳಿ ಪೋಯಿ ಚಿನ್ನು ಕೊಡ್ತೇನೆ ಶೋ ಕೊಡೋದು ಕೆಪಿತ ಬುಕ್ಕ ಶಿವನ ಹ್ಯಾಪಿ ಬರ್ಡೇ ಥ್ಯಾಂಕ್ ಯು ಇದು ತಾತುಲ ಕೊಡ್ತಾನೆ ಪಾತ್ರೆ ಬುಕ್ಕ ಪಾತ್ರೆ ತೆಪ್ಪಿದೆ ಬರ್ತೆ ನಮ್ಮ ಜ್ಯೂಸ್ ಬರಬೇಕು ದೇವಸ್ಥಾನಕ್ಕೆ ನಮ್ಮ ಜ್ಯೂಸ್ ಬರ್ತಾರೆ ಬಾಜಾರ ಅಂತ ಹೋಗ್ತಾರೆ ಜ್ಯೂಸ್ ಬರ್ತಾರಲ್ಲ ಬರ್ಕೊಡೋದು ದೇವಸ್ಥಾನದಲ್ಲಿ ಹೋದ್ ಬರ್ಪ ನಮ್ಮ ದೊಂಬುಂಡು ಸೈಡೆ ಪೋಂದುಲ್ಲ ನಮ್ಮ ಬಾಣಿ ಬಣ್ಣಗೆ ಚನಿತ್ತೀರಿ ಮುಲ್ಪ ದೇವರ ನೋಡಪ್ಪ ಒಣತಗೋ ಕಾಸು ಕೊಡ್ಬೇಕು ನಾನು ದೇವರನ್ನ ಒಣಸಿಗೆ ಕಾಸು ಕೊಡ್ದು ಹೋಗ್ಲಿಲ್ಲ ಬಿಡು ಹಾಂ ದೇವರನ್ನ ಕೈ ಮುಗಿದು ಪುರ ಅಂಡು ದೇವರೇ ಪುರ ದೇವರನ್ನ ದರ್ಶನ ತಿನ್ನೋದು ಸೋಕಾಡು ಗಣಪತಿ ದೇವರನ್ನ ಮೂರನೇ ಅಂತೂ ಮಕ್ಕಳು ಸಗಳೆ ಎಲ್ಲ ಜನ ಇರ್ತೇರು ಇನ್ನಂತೂ ಭಾರಿ ಶೋಕಡೆ ದರ್ಶನ ಅಲ್ಲತ್ತ ಗಣಪತಿನ ಶೋಕುದಿಯರ ಈ ಥರ ಪೋಯಿ ತುಳಿ ಜನ ಒಲ್ಲೇರು ತುಳೆ ಮತ್ತೆ ಪೋಪು ನಮ್ಮ ಪಿದಡಿಯ ನಮ್ಮ ಮುಲ್ಕುರ್ದು ಸಾಕಣ್ಣನ ಕಾಸರಗೋಡು ಇಲ್ಲ ಪತ್ತ ನನ್ನ ಫ್ರೆಶ್ ಅಪ್ ಅದು ಚೂರು ಪುರ್ತನಾಗೈತೆ ಇನ್ನು ಅಡಿಗೆ ಪುರ ನಮ್ಮ ಅಮ್ಮನ ಬರ್ಡೇ ಗಮ್ಮತ್ತು ಮಣ್ಪೇರು ನಂಚ ಅಡಿಗೆ ಪುರ ನಮ್ಮನೆ ಮಣ್ಪೇರೆ ಆಪಲ ಪಾಪ ಆರೇ ಮಂದು ಆರತಿ ಬಿಡ್ಬೇಕು ನಮ್ಮ ಬರ್ಡೇ ಪುರ ಆರೇ ಮಂತು ಕೊಡ್ಪೇರೆ ಅದಕ್ಕೋಸ್ಕರ ಇನ್ನು ನಮ್ಮ ಅಡಿಗೆ ಮಂತು ಕೊಡ್ಬೋದು ಅದ ಮಣ್ಪೆ ಅಂದು ಬುಕ್ ಅಂಟ್ಲೇ ಪಣ್ಪೆ ಇದೊಂದು ಚೂರಷ್ಟು ಮಂತು ಬರ್ತೆ ಅಷ್ಟು ಪುರ ಅಡ್ಡು ಹಬ್ಬ ಇತ್ತೆ ರೆಡಿ ಮಣ್ಪುಗ ಈ ಕಣ್ಣಗೆ ಎಲ್ಲನಾರು ಪಣ್ಣ ತುಳಿಕು ಬೋ ಇತ್ತದ ಕಡೆ ನನ್ನ ಕಣ್ಣದ ಪೋತಿನೇತಿ ನಾನು ಮೀನಾಗ ಹೋ ಕೆಪಿತ್ತ ಹಾಕಿ ಪೋದೆತ್ತದು ಒಂಥರ ತೋಂಜೊಂದಿಲ್ಲ ಮಲ್ಲೆ ಜೀತೆ ಬೇಲೆ ಬೆಗರ್ನಾಗ ಅವು ಪುರ ಕಿರ್ಕಿರ ಜೀತೆ ಬಲೆ ಅಜೆಂಟ ಒಂದು ಬತ್ತೇನೆ ರಪ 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 ಮಣ್ಪೋಡು ಇದು ದಾದಮ್ಮ ಅಂತ ಒಂದೆಲ್ಲ ಪಂಡ ಮುಲ್ಪ ಕಮ್ದಿತ್ತೇರು ಅಂತೇಳಿ ಈ ಬುಕ್ಕ ಬಿರಿಯಾನಿ ರೈಸ್ ಹಾಂ ಬಿರಿಯಾನಿ ಮಾಡ್ಕೊಂಡಿದ್ದೇನೆ ಮಸ್ತ್ ದಿನ ಆಯ್ತು ಬಿರಿಯಾನಿ ಮಂತಂದಲ್ಲ ಬಿರಿಯಾನಿ ಮಂತಿರ ಆಣ್ ಲಾಸ್ಟ್ ಅಂಜು ಲಾಗ್ ಪಾಡ್ತೆ ಗೊತ್ತಲ್ಲ ಬಿರಿಯಾನಿ ಅವೇ ಲಾಸ್ಟ್ ಆಯ್ತು ಬಗ್ಗೆ ಬಿರಿಯಾನಿ ಮಂತರ ಪೋತಿಚ್ಚಿ ಇನ್ನಿತ್ತು ಪಿರ ಮಂತಂದಿಲ್ಲ ಅವಳು ಆಣಿ ಮಂತಿ ನಿಂಚೇನೆ ಪಗೆಲೋರ ಮಂತ ಒಂತೆ ಇನ್ನಿ ಮಾತ್ರ ಮಸ್ತ್ ಮಂತಂದಿಲ್ಲ ಎಂಚ ಅಮ್ಮ ಗೊತ್ತಿತ್ತೆ ತೋಡು ಅಮ್ಮನ ಲೆಕ್ಕಳು ಸಣ್ಣ ಹಾಯ್ ಕಾಯಿ ಮುಂಚಿ ಬೆಳ್ಳುಳ್ಳಿ ಪೇಸ್ಟ್ ಮಂತಂದಿಲ್ಲ ಪೇಸ್ಟ್ ಮಲ್ಪರೆ ಮೂರೊಂದು ಫಸ್ಟ್ ಚೋಳಿ ಹಾಕಂದ್ರೆ ಶುಂಠಿ ಬೆಳ್ಳುಳ್ಳಿ ಕಾಯಿ ಮುಂಚಿ ಇತ್ತೆಂದು ಬಿರಿಯಾನಿ ಮಸಾಲೆ ರೆಡಿ ಮಾಡ್ಕೊಂಡೇನೆ ಅವಳು ಕನಕ ಬೆಳ್ಳುಳ್ಳಿ ತೊಲ್ಲೊಂದಿಲ್ಲ ಬೇಲೆ ಬೇಲೆ ಮಸ್ತ್ ಬೇಲೆ ಇನಿ ಅಡಿಗೆ ಡಿಪಾರ್ಟ್ಮೆಂಟ್ ಹೆಂಗೆ ಕೊಡ್ತೇವೆ ಸೊಪ್ಪಮ್ಯಾಕ ಮನ್ಪರೆ ತುಲೆ ಹಿಂಚಿಂತ ಜನಕಲು ಒಲ್ಲ ತಿಕ್ಕುಜೇರು ಕತ್ತಿ ಗೊತ್ತಿಜಿ ಪತ್ತೆ ದಾಣ ಬಾಗಿ ನಾನು ಅಡಿಗೆ ಮನೆ ಬೇರೆ ಇಜ್ಜಂಡು ದಯಪಂಡ ಇಂಕ ಎಲ್ಲ ಇಂಜು ಎಕ್ಸಾಮ್ ಆಯ್ತು ಪಚ್ಚವಯ್ಯ ಎಲ್ಲ ಹತ್ರ ಇಜ್ಜಂತ ಎಕ್ಸಾಮ್ ಈಗ ಓದೋಡಾಪ ನಾನು ಬಟ್ ಭಾಗ್ಯ ಹತ ಎಲ್ಲ ಎಲ್ಲ ಕ್ಲಾಸ್ ಯಾವ ಇಲ್ಲಿಂದ ಅಂಡೆ ಇತ್ತೆ ನಮ್ಮ ಶುರು ಮನ್ ರೆಡಿ ಮಂತಿತ್ತೆ ನಾನೊಂದು ರೆಡಿ ಅನ್ನ ಅಂಡ್ ಬೇಗ ಬೇಗ ಮನ್ಕೊಂಡು ಬೇಲೆ ಈರುಳ್ಳಿ ಫ್ರೈ ಮಂತೊಂದುಲ್ಲೆ
ತುಲೆ ಫ್ರೈ ಮಂತೊಂದು ಮಿತ್ತುಗಳೊಂದು ಬಚ್ಚಿಲಿ ಆಯ್ತು ನಮ್ದೊಂದು ಜಾಸ್ತಿ ಫ್ರೈ ಲಾಪುಜಿ ಕೆಂಪಾವಡು ಗ್ಯಾಸ್ ಸಹ ಚೂರು ಸ್ಲೋ ಉಂಡು ಬಾರಿ ಗ್ಯಾಸ್ ಚೂರು ಸರಿಜಿರ ನಪ್ಪ ಸ್ವಲ್ಪ ಕಣ ಉಂಟು ಇತ್ತು ಅಂಚ ಸ್ಲೋಟೆ ಅಂಚ ಒಂದು ಬೇಲೆಲ್ಲ ಲೇಟ್ ಆಪು ನಮ್ಮ ಅಂದ್ ಬೇಲೆ ಬೇಗ ಇಡ್ಡೆ ನಾನು ಹೆಂಗೆ ಬೇಲೆ ಉಂಟು ಬಾಟುಂಟು ಖಾರ ಪಡಿತಾನೆ ಕೈ ಚಿಕನ್ಗೆ ಮಸಾಲ ಒಂದು ಪಾಡ್ದು ಬಕ್ಕ ಮಂಜಾಳ ಕೊಡಿ 1 ಸ್ಪೂನ್ ಜೀರಿಗೆ ಕೊತ್ತಂಬರಿ ಒಟ್ಟಿಗೆ 1 ಸ್ಪೂನು ಮುಂಚಿನ ಪೊಡಿ ಖಾರ 1 ಸ್ಪೂನ್ ಯಾವ 1 ಸ್ಪೂನ್ ಖಾರ ತಿನ್ಬೇಕು ಖಾರ ತಿನ್ಪ ಎಷ್ಟು ರೂಪಾಯಿ ನೆಕ್ಸ್ಟ್ ಮಸಾಲ ಪೊಡಿ ಮಾಡೋದಿಲ್ಲ ಬಿರಿಯಾನಿ ಮಸಾಲ ಮಸಾಲ ಹಾಕ್ತೀನಿ ಬಿರಿಯಾನಿದ ಪೊಡಿ ಅಂತ ಹಾಕ್ತೇನೆ ಕೊಂಚ ಪಾಡ ಬಾಕಿ ಹಿಂಗಡಿ ಫುಲ್ಲು ನೆಕ್ಸ್ಟ್ ಉಪ್ಪು ಪಾಡ ಉಂಟು 1 ಸ್ಪೂನ್ ಇದೆ 1 ಸ್ಪೂನ್ ಉಪ್ಪು ಯಾವ ಸದ್ಯಕ್ಕೆ ಉಪ್ಪು ಉಂಡು ಗೊತ್ತಾಪ ಜಾಸ್ತಿ ಅಣ್ಣ ಲೆಮನ್ ಲಿಂಬೆ ಲಾಸ್ಟಿಗೆ ಪಾಡೊಂದಿಲ್ಲ ಒಂಜಿ ಪುಂಟ ಒಂದಿಲ್ಲ ಅಯ್ಯೋ ಪುಳಿ ಆವಡು ಚಿಲಿ ಪಂಡು ಜಾಸ್ತಿ ಬೇರೆ ಓಕೆ ಆಯ್ತಾ ನಾನು ಮ್ಯಾಂಗೋ ಸೊಪ್ಪು ಪಾಡೋದಿಲ್ಲ ನೀರುಳ್ಳಿ ಮಾಡಿದೆ ಚೂರು ಫ್ರೈ ಮಾಡ್ತಾನೆ ಇದು ಗೊತ್ತಾ ವಾಟಿ ಫ್ರೈಗೆ ನೀರುಳ್ಳಿ ಹೌದಾ ಯಾವ ತುಲೆ ಮಿಕ್ಸ್ ಮಾಡ್ಕೊಡೋದು ಎಡ್ಡೆ ಒಯ್ಪು ಕೊಡ್ತೆ ಹಾಂ ಚೂರು ಲೇಟ್ ಆಡು ತುಲೆ ನಂಜಿ ಬೇಳೆ ಅಂಡು ಎಡ್ಡೆ ಒಯ್ಪಾಡು ಇದಕ್ಕೆ ಆಯ್ತು ನಾನು ನೆಕ್ಸ್ಟ್ ಗೀರಷ್ಟು ಮಾಡ್ಕೊಂಡಿಲ್ಲ ಗೀರಷ್ಟು ಅಂತ ಇಲ್ಲಿ ಮುಟ್ಟ ಬಂದಿದ್ದಿ ಇತ್ತಂದ್ರೆ ಮೊಬೈಲ್ ತುಂಬ ಮಾಡ್ಕೊಳಿದ್ದೆ ಎಂತ ಮಾಡ್ಕೊಡೆ ಅಂತ ಬರೀ ಕಣ ಹೋಯ್ತು ಅವಿ ಕೆಲವಂತ ಉಪ್ಪು ಕಾಣ್ತೇವು ಉಪ್ಪು ಒಂಚೂರು ಕೊಜ್ಜೆ ಪಾಡ ಇದನ್ನ ಸಮ ಮಿಕ್ಸ್ ಮಾಡ್ಕೊಳ ಒಂಚೂರು ಬಂಗೋಡಿ ಇಲ್ಲಿ ಆಡು ಬಾಜಾಗದ ಅವ ಇಟ್ಟದು ಮಂದೆ ಇವಾರ್ಲ ಬಾರ್ದಾನ ಪೂರ ಮಾಡ್ದೆ ದೊಡ್ಡದು ಹಾಗೆ ತುಲೆ ಶುಂಠಿ ಬೆಳ್ಳಿ ಪೇಸ್ಟ್ ಪಾಡ್ರಂಡು ಓಕೆ ಇದೆ ಮಿಕ್ಸ್ ತಂಪಗ ಫಸ್ಟ್ ಟೈಮ್ ಒಮ್ಮೆ ನನಗೆ ಜೀರೋ ರೆಡಿ ಆಗೋದು ಬಿರಿಯಾನಿ ಕೋರಿ ಬಣ್ಣೆ ಕೋರಿ ಬಾರಿ ಗೊತ್ತಿದ್ದಿ ಬಾರಿ ಲಾಯ್ಕದ ಕೋರಿ ಎಂಕಲೆಗ್ ಸ್ಪೆಷಲ್ ಮುಂದೆ ಎಂಕಲೆಗ್ ಇತ್ತನೆ ಸುರು ಮಂದಾರು ಚೂರು ನೀರಾಡು ಒಮ್ಮೆ ನಾನು ಮದುವೆಗೆ ಬರೋ ಸುಧಾರಲಿ ಅದ ಅಡಿಗೆ ಬಡ್ಡೆ ಕಲ್ತದ್ದು ಸುಧಾರಣ ಒಮ್ಮೆ ಏನಾನ ಅವೇ ನಿನ್ನ ಮದ್ದೆ ಗ್ಯಾಸಿಗೆ ಒಮ್ಮಿನ ಮದುವೆ ಒಮ್ಮಿನನಿ ಕೈಲಾಡಿಯಾ ಕೈಲು ಒಂದು ಜನ ಅಂದ ಅಂತಾರ ನೀರು ಪಾಡ್ನೆ ಚೂರು ನೀರು ಪಾಡ್ಡೆ ಬೇಯ ಹೊಡತ ಚಿಕನ್ ಬೇಯಡಿ ಚಿಕನ್ ಬೇಯಡು ಯಾವ ಚೂರು ಮಸಾಲೆ ಚೇಂಜ್ ಮಂದ ಇನಿ ಹ್ಯಾ ಯಾವದ ನೀರು ಬಿಡುವದ ಚೂರ ಮಾಡಕ್ಕೆ ನೋಡಪ್ಪಳು ಡೇ ಬಂಡ ಈ ನೀರು ಪೂರ ಅಲ್ಲ ಮಾತ ರೆಡಿ ಮಂತ್ ನೀ ಆಯ್ತಾ ಪೂರ ಉಪುರ ಯಾನೆ ದುಪುರಕ್ಕೆ ಎಂಟು ಜಿ ಮನ್ಪುಣ ಪೂರ అని ఇప్పుడు రెడీ మంది చూరుగా నెంచండి మళ్ళీ వేస్ట్ మనిపెళ్ళి మసాలా రెడీ మనిపే ತುಲೆ ಕೊತ್ತಂಬರಿ ಅಂತ ಪಾಡೋದಿಲ್ಲ ಒಂಚೂರು ಪಾಡೋದಿಲ್ಲ ಫ್ರೈ ಮಾಡ್ತಾರ ಮುಂಚೆ ಮೆತ್ತೆ ಆಯ್ತೀಗ ಜೀರೋ ಅಷ್ಟದ ಮಸಾಲ ರೆಡಿ ಮಾಡ್ಕೊಡೆ ಫ್ರೈ ಮಾಡ್ಕೊಡೆ ಒಂಚೂರು ಬೆಚ್ಚ ಮಾಡ ಯಾವುದು ಬೆಚ್ಚ ಆಯ್ತಾ ರಡ್ಡ ಬಾಗ್ಯತ ಮುಂಚೆ ಬುಕ್ಕೊಂಚು ತುಂಡು ಪುಲಿ ಬುಕ್ಕೊಂದೊಂದು ಮಸಾಲ ನೆನ್ ರಡ್ಡ ಎಲ್ಲ ಗ್ರೈಂಡ್ ಮಾಡ್ಕೊಡುತ್ತೆ ಸಮ ನೈಸ್ ಕಡಿಯೋಡು ಪುಕ್ಕ ರೆಡಿ ಇದೊಂದುಂಟು ಆತು ನಂಚೂರು ಕಪ್ಪ ಆತಂದ್ಯಾ ಸಣ್ಣ ತುದಿ ಉದ್ದೀದು ಹೋಗ್ತಾನೆ ಅಂಚಾದ ಕಲರ್ ಗೋಡಂಬಿ ದ್ರಾಕ್ಷಿ ಎಲ್ಲ ಅಂತೀನಿ ಕಪ್ಪ ಇದೆ ಪುರ ತೂವಂದೆ ಚೂರು ಅರ್ಜೆಂಟಿಗೆ ನಿಜ ನಿನ್ನ ನನಗೆ ಮನುಷ್ಯರ ಫೋಕಸ್ ಸೆಟ್ ಮಾಡಿ ಕೊಡ್ತು ಮಿತ್ತೆ ಸರಿ ಅಪ್ಪಜದ ಸಿಕ್ಕೆ ಬಂಡ ದಾಳಿಚಿ
ಕಲರ್ ಯಾರ್ದು ಜಾಗ ಅಥವಾ ಬರ್ದರ್ದ ಮಾತೆಲ್ಲ ಇರಲಿ ತುಪ್ಪ ತಿರ್ತೀವು ನೀನು ಸೇಪ ಅವು ನೀರ್ಲ ಮಂದಿದ್ದಾರೆ ತುಪ್ಪನಿಗೆ ತುಪ್ಪ ನೀರು ಮಣ್ಪರ ಆಯ್ತು ಅವು ಐಟಿತ್ತಲ್ಲ ಪ್ಯಾಕೆಟ್ ಮಲ್ಲೆ ನೀರು ಹಾಪಿದ ಹಾಂ ಪಾಡಿ ನೀರು ಅಂದ್ರೆ ಡೀ ಬಾಡ್ರ ಪಾಡಿ ರೆಡಿ ಪಾಡಿ ಹೋಯ್ತು ಕೊಪ್ಪಿತ್ತಕ್ಕೆ ಫೋನ್ ಮಸ್ಲಿ ಇರ್ಬೇಡ ಬಿಡ್ಚಿ ಹೌದಾ ಎಂತ ತುಪ್ಪನಾಗ ಮಾಡ್ತಿದ್ದೆ ತುರ್ತೀರಿ ಅಲ್ಲ ತುಪ್ಪ ಪಡೋದಿಲ್ಲ ಪಡ ಗೀ ರೋಸ್ಟ್ ಆ ತಾಯಿಗೋಸ್ಕರ ಅದಕ್ಕೆಲ್ಲ ಬಂತು ದೊಳಿಯ ಗೋಡಂಬಿ ಹಾಕ್ತಾ ಇದ್ದೇನೆ ಒಂಚೂರು ಮಿಕ್ಸ್ ಆಗ್ತದ ಚೂರು ಬೇಸಪ್ಪ ಗೀ ರೋಸ್ಟ್ ಗಂಜಿ ಮತ್ತೊಂದಿಲ್ಲ ಇಲ್ಲ ಬೇರೆ ಮನೆ ಗೀ ರೋಸ್ತದ ಇನ್ನೊಂಚೂರು ಫ್ರೈ ನಾನು ಕೋರಿ ಮಾಡೋದಿಲ್ಲ ಕಟ್ ಮ್ಯಾಗ್ ಬಿಟ್ಟು ನೋಡಿದ ಈ ಸಾರ ತುಮ್ಮ ಏನೊಟ್ಟಿಗೆ ಬಲಾವ ಅಂದು ಬರ್ತದ ಚಾರಟ್ಲ ಬಲಾವ ಇಲ್ಲ ಅಕ್ಕಳ ಎತ್ತುಂದಲ್ಲ ಅಲ್ಲೇ ತುಲೆ ಎಕ್ಕಡೆ ಉಪ್ಪು ಬಾಡ ಇತ್ತು ಪಾಡೊಂದಿಜ್ಜಿ ಬುಕ್ಕ ಬಾಡೊಂದಿಲ್ಲ ತುಲೆ ನಾನೊಂದು ಎಡ್ಡೆ ಬೆಯ್ಯಾಡು ಸಪ್ಪೆನ ಬಾಡು ಬುಕ್ಕಣಿ ಕೂರ್ದುಂಡ್ಲ ಬಲ್ತೊಂದು ಇನ್ನು ನನ್ನ ಬುಕ್ಕ ತುಕ್ಕೊಂದು ಎಡ್ಡೆ ಕೊದ್ದಿಯಾಡು ಚೂರು ಬೆಯ್ಯಾಡು ಬುಕ್ಕ ಮಸಾಲೆ ಬಾಡಕ ಫುಲ್ ಆತು ಚೂರು ತುಳಿತೆ ಮಸಾಲೆ ಬಾಡು ನಾನು ನೆಟ್ಟು ಬೆಯ್ಯೋಡು ಎಡ್ಡೆ ಒಂಚೂರು ನೀರು ಉಂಟದ ಒಂದು ಎಡ್ಡೆ ಕಕ್ಕಿ ಬೇಯಡದ ಹಾಂ ಇದು ಚಾತನ್ ತೋಡು ನನ್ನ ಬುಕ್ಕ ಟೇಸ್ಟ್ ಇಲ್ಲೊಂದೊಂಚೂರು ಆಂಡೆ ಮಿಕ್ಸ್ ಐನೆ ಚೂರು ಗೋಡಂಬಿ ಜಾಸ್ತಿ ಕೊಡ್ತೇನೆ ಪುಡಿ ಕೊಡ್ತೇನೆ ಇವಾಗ ಇಡಿದೆ ಬರ್ತಾನೆ ಮಲ್ಲಿದು ಗೋಡಂಬಿ ತಿನ್ನಲ್ಲ ಆಂಡ್ ಗೀರೋ ತಿನ್ಬಿಡಿ ತಿನ್ನಿದ್ರೆ ಮಲ್ಲಿ ತುಲೆ ಒಂಚೂರು ದಪ್ಪ ಹೊಡ್ತೇನೆ ಚೂರು ತೆಲ್ಪ ಆಂಡೆ ಒಳ್ಳೆದು ಫಸ್ಟ್ ಟೈಮ್ ಅಂತ ಅಂದು ನಾವು ಕರೆಕ್ಟ್ ಮನ್ಪುಗ ಹಾಗೆ ಪುರಾಂಡು ಒಂಚೂರು ಫ್ರೆಶ್ ಅಪ್ ಆದ ಬತ್ತೆ ಅಂಚಿತ್ತೆ ಅಮ್ಮ ರೆಡಿ ಆತೆ ನನ್ನ ಕೇಕ್ ಕಟ್ ಮನ್ಪೆರಂಡು ಬಲಿಪೈ ಅಮ್ಮನ नेल पॉलिश डाला ये इंची नहीं है क्या इचो अंचो ಟೀಚರ್ ಬೇಡ ಬಿಸಿ ಬೈದರೆ ಬೀದಾಡು ದೊಡ್ಡನ Happy birthday to you. Happy birthday to you. ಫೋಟೋಕ್ಕೆ ಪೋಸ್ ಕೊರೊಂದುಲ್ಲೆ ರೀ ಫೋಟೋ ಹತ್ತು ಮೂರು ಫೋಟೋ ಒಂದು ವಿಡಿಯೋ ಅಪರೂಪದ ಚಿಕ್ಕ ಬೈತಾಳೆ ಬುಕ್ಕೆ ಬಾಪ ಚಿನ್ನ ಕುಂಜ ಹೆಂಗೆ ಬರಂಬೆ ಆಯ್ತು ಏನಕ್ಕೆ ಸಣ್ಣಿಲಿಯೋಣ ಅಮ್ಮೊಟ್ಟಿಗೆ ಪುರಾಂಡ್ ಫೋಟೋ ಬರೋದಂಡ್ ನಾನೈತೆ ಉಂಡ್ರೆ ಅಕ್ಳು ಬೈದಿರು ಸಮಕ್ನಕ್ಳು ಪುರಾಂಚಕ್ಳು ಒಣಸ್ಕೊಡು ಬೇಗ ಲೇಟ್ ಆಗುತ್ತೆ ಪುರಂದುಲ್ಲಿರ ಅಮ್ಮ ಬಳಸೊಂದುಲ್ಲಿರಿ
ಪಾಯಸ ದಾದಪ್ಪ ಒಣಸ್ಪುರ ಮಂತಾಡಿ ಬಿರಿಯಾನಿ ಪುರ ಎಡ್ಡೆ ಆತನ ಮಾತೆಲ್ಲ ಪಂಡೇರು ಕೀರೋಷ್ಟು ಚೂರು ಖಾರ ಆತನ ಪಂಡೇರು ಚೂರು ಚೇಂಜ್ ಆತನಂದು ಅಂತ ಅಮ್ಮನ ಬರ್ಡೇ ಅಂತ ಆಂಡು ಗಿಫ್ಟ್ ಪೂರ ಅವೇ ಬ್ಯಾಗ್ ಡ್ರೆಸ್ ಪೂರ ತಿಕ್ಕೊಂಡು ನೆಕ್ಸ್ಟ್ ಬ್ಲಾಗ್ ಡ್ಯಾಮ್ ಪಂಪದ ಅದು ಪೂರ ಹಬ್ಬ ಗಿಫ್ಟ್ ಕೊರಿಯೋದು ಅಂಚೆತ್ತೆ ಲಾಸ್ಟ್ ಟೈಮ್ ಗುಲಾಬ್ ಜಾಮೂನ್ ತಿನ್ನೋದಿಲ್ಲ ಚಿನ್ನು ಮಂದಿನೇ ಯಪ್ಪ ಎಂದಸನ ಪೋತ್ ಬಣ್ಣ ಮಂದಿ ಇದಾಡ್ತಾರೆ ಜಾತಿ ತಿನ್ನೋದಿಲ್ಲ ಕಡೊಂಜಿ ತಿಂಡೆ ಟೇಸ್ಟ್ ಆಗ್ತಿರುತ್ತೆ ಲಾಸ್ಟ್ದು ಅಂಚೆನೆ ನಾನು ತಿಂದದು చెప్పుని బచ్చిది పోతుంది కాండ్రిది బుక్ ఇడీ దేవస్థానం ಸುತ್ತದೆ ಅಣ್ಣ ಅಂಚಿ పోదువన్న ಬಚ್ಚಿನ ಜೋಕಂಪ ಬೇಳೆ ಇತ್ತು ರೆಸ್ಟ್ ಸ್ಟೇಜ್ ಅಣ್ಣ ನಿತ್ಯ ರೆಸ್ಟ್ ಮಾಡ್ಬಿಡಿ ಅಂಚೆ ನಿಕ್ಲಿಗೆ ವಿಡಿಯೋ ಪ್ಲೀಸ್ ಸಬ್ಸ್ಕ್ರೈಬ್ ಲೈಕ್ ಶೇರ್ ಬಾಯ್